ಪುಟ್ಟು ಪರ್ವದ ಮೋಕಿದ ಎಡ್ಡೆಪ್ಪುಲು ಅಥರ್ವ್ ಇನಿ ಅಥರ್ವ್ ತನ್ನ 1ನೇ ವರ್ಷದ ಪುಟ್ಟು ಪರ್ವನು ಆಚರಣೆ ಮಲ್ತೊಂದುಲ್ಲೆರು. ಈ ಕಿನ್ಯ ಬಾಲೆಗ್ ಅಕ್ಲಿನ ಕುಟುಂಬದಕ್ಕಲು ಎಡ್ಡೆಪ್ಪುನು ಬಯಕ್ತೆರು. ಅಂಚನೆ ನಮ್ಮ ಟೈಮ್ಸ್ ಆಫ್ ಕುಡ್ಲ ತುಳು ಚಾನಲ್ದ ಕಡೆಟ್ಟಲ ಪುಟ್ಟು ಪರ್ವದ ಮೋಕಿದ ಎಡ್ಡೆಪ್ಪುಲು. ಅಥರ್ವ್ ತನ್ನ 1ನೇ ವರ್ಷದ ಪುಟ್ಟು ಪರ್ವನು ಆಚರಣೆ ಮಲ್ತೊಂದಿದ್ದು ಪೊಪ್ಪ ಸುಮೇಶ್, ಅಮ್ಮ ಕಾವ್ಯ, ಪಲಯೆ ಆರುಷ್, ಅಜ್ಜಿ ಸಂಪಾವತಿ, ದೊಡ್ಡಮ್ಮ ಚೈತ್ರ, ಚಿಕ್ಕಪ್ಪ ಪವನ್ ರಾಜ್, ಚಿಕ್ಕಮ್ಮ ರಮ್ಯಾ, ಅಂಚನೆ ಅನ್ವಿತ್, ಅನ್ಶಿತ್, ಐರಾ ರಾಜ್ ಎಡ್ಡೆಪ್ಪುನು ಬಯಕ್ತೇರು. ಅಂಚನೆ ನಮ್ಮ ಟೈಮ್ಸ್ ಆಫ್ ಕುಡ್ಲ ತುಳು ಚಾನಲ್ದ ಕಡೆಟ್ಟಲ ಪುಟ್ಟು ಪರ್ವದ ಮೋಕಿದ ಎಡ್ಡೆಪ್ಪುಲು. ಅಥರ್ವ ದೀಪನ ಪ್ರತಿ ಪಜ್ಜಲ ಯಶಸ್ಸದ ಸಾದಿಯಾವಡ್ ಪನ್ಪಿನವು ಎಂಕ್ಲಿನ ಆಶಯ.